ನಮಸ್ತೆ ಮಾತೆರೆಗ್ಲಾ, welcome back to Vinu Shetty's Kitchen. ಇನಿಯಾನ್ ಮಸ್ತ್ ನಮ್ಮ ಪಿರಾವುದ ಓಲ್ಡ್ ರೆಸಿಪಿ ಮಲ್ತೊಂದುಲ್ಲೆ. ಅವು ಪೊಂಗಾರ್ದಿರೆತ ಉಡಾರ್ಗೆ ಮಲ್ಪುನು. ಈ ಇರೇಟ್ ಬುಟ್ಟಿಡು ಪಾಡ್ದು ಸ್ಟೀಮುಡು ಬೇಯರ ದೀಪಿನಿ. ಒಂದು ಚೆನ್ನೆಮಣೆ ಗೊಬ್ಬುನ ನಮ್ಮ ಮರತ ಇರೆ ನೆತ್ತ ದುಂಬು ಯಾನ್ ಗಟ್ಟಿ ಮಲ್ದೆ. ಆ ಗಟ್ಟಿಡ್ ಪೂರ ಎಕ್ಸ್ಪ್ಲೇನ್, ಆ ಗಟ್ಟಿ ಮಲ್ಪನಾಗ ಈ ಇರೆ ಇರೆತ ಮಹತ್ವನ್ ಪೂರ ಯಾನ್ ನಿಕಲ್ ಎಕ್ಸ್ಪ್ಲೇನ್ ಮಲ್ದೆ. ಅವೇನು ಬೋಡಾಂಡ ಪಾಡುವೇನು ಡಿಸ್ಕ್ರಿಪ್ಷನ್ ಪುರ್ಸೊತ್ತಾಂಡ. ಬೊಕ್ಕ ಎಂಚ ಸೇಮ್ ಇಡ್ಲಿದಾನೆ ಬಂದ ಉಂದೇಕ್ ಉರ್ಗರೆ ದೀಪಿನಿ. ಬೊಕ್ಕ ಈ ಇರೇಟ್ ಮೈಪುನು ಬಾರಿ ಶೋಕ ಆಪುಂಡು, ಬಾರಿ ಕಮ್ಮೆನ ಆಪುಂಡು. ಬೊಕ್ಕ ಹೆಲ್ತ್ಗ್ಲ ಬಾರಿ ಎಡ್ಡೆ ಉಂದು. ಅಂಚಾದ್ ಇನಿ ಒಂಜಿ ಓಲ್ಡ್ ಟೈಪುದ ನಮ್ಮ ಉಡಾರಿಗೆ ಮಲ್ಪುನ ರೆಸಿಪಿನ್ ತೂಕ, ಬೊಕ್ಕ ಮಲ್ಪುಗ ಎಂಚ ಪಂದ್. ಈಸಿಲ. ಬೊಕ್ಕ ತೊಂದುರುಡು ನಮ್ಮ ಎಂಚ ಇಡ್ಲಿ ಬೇಯರೆ ದೀಪ ತಟ್ಟೆಡ್ ಅಂಚೆನೆ ಬೇಯರ್ ದೀಪಿನಿ. ಆಂಡ ಉಂದೇನು ನಮ್ಮ ಮೈತದು ಬುಟ್ಟಿಡ್ ಬೇಯರ್ ದೀಪಿನಿ. ಅಮ್ಮ ಕಿನ್ನೆಪ್ಪನ ಮಲ್ತೊಂದಿತ್ತೇರು. ಪೊಂಗಾರ್ದ ಇರೆತ ಮಹತ್ವ ಗೊತ್ತಿತ್ತಿನಗಲೆ ಮಾತೆರೆ ಗೊತ್ತುಂಡು. ಆಯ್ತ ಬೊಕ್ಕ ಇಂಚೆನೆ ನಮ್ಮ ಮರಿಯಲೋಗು ಆಟಿಗ್ ಮತ ಇಂಚಿನ ಇರೆತ ಮತ ಮಲ್ತದಿಂಡ ಮಸ್ತ್ ಎಡ್ಡೆ. ಬೊಕ್ಕ ನನ್ನ ಆಟಿದ ತಿನಸುಲ ಮಲ್ಪುಗ ನೆಕ್ಸ್ಟ್ ತೋಜವೇನು. ಎಂಕೊಂತೆ ಆತುಜಿ ವೀಡಿಯೋ ಪಾಡ್ರೆಗ್, ಒಂಜಿ ವೀಕ್ ಹುಷಾರಿತ್ತುಜಿ. ಅಂಚ ನನ್ನ ನೆಕ್ಸ್ಟ್ ಪಾಡ್ವೇನು ಪೂರ ಆಟಿದ ತಿನಸುದ ಪೂರ ತೂಕೈತೆ ಎಂಚ ಮಲ್ಪುನು ಪಂದ್. ಯಾನ್ ಇಡ್ಲಿಗೆ ಗೆತ್ತೊಂದಿನಕ್ಕನೆ ಅರಬಳಂತೆ ಅರಿಲ ಒಂಜಿ ಪಾವು ಉರ್ದು ಪಾಡಿಯಾನು, ಒಂಜೇ ಪಾವು ಉರ್ದಿ. ಅವು ಒಂದು ಅರಬೊಳಂತೆ. ಆ್ಯಕ್ಚುಲಿ ಎಂಕೊಂದು ಒರಿಜಿನಲ್ ಅರಬೊಳಂತೆ ತಿಕ್ಕುದುಂಡು ಪಣ್ಣ ಎದುರು ಬೊಳಂತೆ ಪನ್ಪೇರು. ಒಂದೇನು ಸ್ಟೀಮ್ ಉಡ್ ಮಲ್ಪುನು ಸಿಕ್ಕೆ ಕೊರ್ದು. ದುಂಬು ಕಿನ್ನೆಪ್ಪನ ನಮ್ಮ ಇಲ್ಲಡ್ ಮಲ್ತೊಂದಿತ್ತೇರು. ಎಂಕೊಂದು ಕೆಂಪು ಇಪ್ಪುಂಡು ಪನ್ನ ಪಾಲಿಶ್ ಆದಿಪ್ಪುಜಿ, ಐತ ಮಿತ್ತದ ಕೆಂಪು ಅಂಚನೆ ಒರಿದುಪ್ಪುಂಡು. ಇತ್ತೆ ಮತ್ತು ಪಾಲಿಶ್ ಆದ್ ಬರ್ಪುಂಡು. ಒಂಜಿ ಪಾವು ಅರಿಕ್ ಯಾನ್ ರಡ್ಡ್ ಪಾವು ಅರಬೊಳಂತೆ ದೆತ್ತೊಂಡೆ. ಇಂಚಿನ ಅರಬೊಳಂತೆ ಸಿಕ್ಕಂಡ ದೆತ್ತೊಂಡೆ ಎಡ್ಡೆ. ಒಂತೆ ಕಾಸ್ಟ್ಲಿ. ಬೊಕ್ಕ ಸ್ಟೀಮ್ ಆತಿನ ಪಾಲಿಶ್ ಅವಂದಿನ ಅರಬೊಳಂತೆ ಸಿಕ್ಕಂಡ ಬಾರಿ ಲಾಯ್ಕ್. ರಡ್ಡ್ ಪಾವು ಪಾಡಿಯನ್ ಪನ್ನ ಒಂಜಿ ಪಾವು ಉರ್ದುಗು ರಡ್ಡ್ ಪಾವು, ರಡ್ಡರೆಲ ಪಾಡೋಲಿ. ಒಂಜಿ ರಡ್ಡರೆ ಮುಟ್ಟ ಮಲ್ತೆಯಾನ್, ರಡ್ಡರೆ ಮುಟ್ಟ ಪಾಡಿಯಾನ್ ಅರಿ. ಒಂದೆ ನನೆ ದೀಪಿನಿ. ಎಂಚ ನಮ್ಮ ಇಡ್ಲಿಗ್ ಕಾಂಡೆ ನನೆ ತಿಂಡ ಬಯ್ಯಾಗ್ ಅಂಚ ಕಡೆಯೋಲಿ, ಬಯ್ಯ ನನೆ ತಂಡ ಕಾಂಡೆ ಕಡೆಯೋಲಿ, ಅಂಚ ಸುಮಾರು ಪೊರ್ತು ನನೆ ದೀಯನ್. ಬೊಕ್ಕ ಕಡೆಗ ನಮ್ಮ ನನೆ ದೀದಾಯಿನಿ ಗ್ರೈಂಡರ್ಡ್ ಪಾಡೊಂದುಲ್ಲೆ. ಗ್ರೈಂಡರ್ಡ್ ಪಾಂಡ ಮಸ್ತ್ ಬೇಗ ಸಣ್ಣಲ ಆಪುಂಡು, ಒದಗುಂಡು, ಬೊಕ್ಕ ಸ್ಮೂತ್ಲ ಆಪುಂಡು. ಬಟರ್ಫ್ಲೈದಾಗಲ್ಲ ಗ್ರೈಂಡರ್ ಉಂಡು. ನಿಕಲೆಗ್ ಸರ್ವಿಸ್ಲ ಕೊರ್ಪೇರು ಅಕುಲು. ಬೊಕ್ಕ ನೆಟ್ ಕೊಕೊನಟ್ ಗ್ರೇಟರ್ಲ ಉಂಡು, ತಾರಾಯಿ ಪಿರೆವನಲ ಉಂಡು. ಅವು ತೋಜದೆ ಲಾಸ್ಟ್ ಟೈಮ್ ನಿಕಲೆಗ್ ಮಣ್ಣಿ ಮಲ್ಪುನಾಗ. ಐಟ್ ಉಂಡು ಮಣ್ಣಿ ಮಲ್ಪುನಿಟ್ಟು ಕರೆಕ್ಟ್ ಅದು. ಉರ್ದುನು ಇತ್ತೆ ಸಣ್ಣ ಅವನಂಗೆ ಕಡೆ ಓಡು. ಸಣ್ಣ ಅವನ್ ಬತ್ತಡು ಉರ್ದು ಸಣ್ಣ ಆಡು ತೂಲೆ. ಬೊಕ್ಕ ಕ್ವಾಂಟಿಟಿ ಎಲ್ಲ ಜಾಸ್ತಿ ತಿಕ್ಕೊಂಡು ನಮಕ್. ಉಂದೇತ ಉರ್ದುದ ಅಡ್ಡೆ ಜಾಸ್ತಿ ಆಪುಂಡು, ಕ್ವಾಂಟಿಟಿ ಒದಗುಂಡು ನಮ್ಮ ನೆಟ್ ಕಡೆಂಡ. ಇತ್ತೆ ಆಂಡ್ ಇತ್ತೆ ಗೆತ್ತೊಂದುಲ್ಲೆ ಯಾನ್. ಆಯ್ತಾ, ಬೊಕ್ಕ ಅರಿನ್ಲ ಪಾಡೊಂದುಲ್ಲೆ ಯಾನ್. ಅರಿ ಇತ್ತೆ ರಡ್ಡ್ ತುಂಡು ಆಂಡೆ ಪನ ಜರಿ ಜರಿ ಆಂಡೆ ಅವು ರವತ ಲೆಕ್ಕ. ಜಾಸ್ತಿ ಸಣ್ಣ ಆಪಿನ್ ಬೊಡ್ಚಿ. ಪೂರ ಅರಿ ಪಾಡ್ದಾಯಿನಿ, ಅರಿ ಸಣ್ಣ ಆಯಿನಿ ದೆತ್ತಾಯಿನಿ ತೋಜವೆ. ಬಂದ ಮಾತ ಸಣ್ಣ ಆಂಡ್ ದೆತ್ತೆ ಯಾನ್. ದೆತ್ತದ ಕೈ ಪಾಡ್ದು ಸಮಾ ಬೀಟ್ ಮಲ್ತದು ಉರ್ಗರೆ ದೀಯೆ ಯಾನ್. ಕಾಂಡೆ ಐತೆ ಏನಾತಂಡು ತೂಕ. ಕಾಂಡೆ ನಮ್ಮ ಉರ್ಗುದುಂಡು ಸಮ ಬಂದ ಲಾಯ್ಕ್ ಆತುಂಡು. ಇಡ್ಲಿಗ್ ಎಂಚ ಉರ್ಗವ ನಮ ಅಂಚನೆ ಉರ್ಗರೆ ದೀಪಿನಿ. ಇತ್ತೆ ಸಮ ಸೌಂಡ್ ಪಾಡ್ದು ತಿರ್ಗವೋಡು, ತಿರ್ಗದು ಬೀಟ್ ಮಲ್ಪೋಡು. ಬೊಕ್ಕ ಉಪ್ಪು ಯಾನ್ ಕಡೆವನ ಪಾಡ್ದುಜಿ, ಕಾಂಡೆ ಪಾಡ್ನು ಉಪ್ಪು ಯಾನ್. ನಿಕುಲು ಕಡೆವನ ಪಾಂಡಲ ಉಪ್ಪು ಪ್ರಾಬ್ಲಮ್ ಇಜ್ಜಿ. ಇತ್ತೆ ಯಾನ್ ಏತ್ ಏತ್ ಬೋಡ ಆತೆ ಉಪ್ಪು ಪಾಡೊಂಡೆ. ಐತ ಬೊಕ್ಕ ಸಮ ಕೂಡ ಬೀಟ್ ಮಲ್ತದು ಅವು ಉಪ್ಪು ಸೇರು ನೋಡು ಕೊಡಿಗಡೆ. ಐತ ಬೊಕ್ಕ ಒಂದು ಬಂದಲ ಅಂಚನೆ ಉರ್ಗದಿನ ಸಮಾನಮ ಇಂಚ ತಿರ್ಗವೋಡು ಸೌಂಟುಡು. ಇತ್ತೆ ಯಾನ್ ಬುಟ್ಟಿಡು ನಿಕಲೆಗ್ ಪಂಡೆ ಇಂಚ ಪಾಡ್ನು ಪಂದು. ಇರೆ ಚೆನ್ನೆಮಣೆತ ಇರೆತ ವಿಶೇಷತೆಲ ಯಾನ್ ಗಟ್ಟಿಡ್ ಎಕ್ಸ್ಪ್ಲೇನ್ ಮಲ್ದೆ. ಬೊಕ್ಕ ಕುಡ ಕುಡ ಮಲ್ತುಂಡ ಮಸ್ತ್ ಲಾಂಗ್ ಆಪುಂಡು ವೀಡಿಯೋಲ. ಇತ್ತೆ ಒಂದು ಇರೇನು ಪೂರ ಅಡಿಕ್ ದೀವೋಡು, ಸುತ್ತ ದೀದು ಆ ಬುಟ್ಟಿಡ್ ಸ್ಟೀಮ್ ಮುಲಾಯ್ ಬರ್ಪುಂಡು. ತೊಂದುರುಡು ದೀಪಿನಿ. ಐತ ಬೊಕ ಬಂದವನು ನೆಕ್ ಮೈತದು ಬುಡ್ಪಿನಿ. ಪೂರ ಇರೇನು ಯಾನ್ ದೀಪೆ. ಜಾಸ್ತಿ ಇರೆ ದೀಂಡಲ ದಾಲ ಆಪುಜಿ. ಒಂದು ಇರೆ ಮಸ್ತ್ ತೆಳು. ಬೊಕ್ಕ ದಾಲ ಸ್ಟೀಮ್ ಉಲಾಯ್ ಪೋಪುಜ, ಬ್ಲಾಕ್ ಆಪುಂಡ ಪಂದ್ ಎನ್ನೊಂದು ಬೊಡ್ಚಿ. ಕ್ಲೀನ್ ಆದ್ ಸ್ಟೀಮ್ ಪೋಪುಂಡು, ಲಾಯ್ಕ್ ಆದ್ ಬೇಯ್ಪುಂಡು. ಬೊಕ್ಕ ನೆತ್ತಾನೆ ಬುಟ್ಟಿಲ ತಿಕ್ಕೊಂಡು. ಇತ್ತೆ ತೊಂದುರುಡು ಸ್ಟೀಮ್ ಬರೊಂದುಂಡು. ನಮ್ಮ ಇತ್ತೆ ಒಂದು ಬುಟ್ಟಿಡ್ ದೀತಿನ ಒಂದೇನು ಇರೇನು ಉಡಾರ್ಗೆಗ್ ರೆಡಿ ಮಲ್ಪುಗ ಬೇಯರ್ ದೀಕ. ನೆಕ್ಕ್ ಬಂದನ್ ಬೊಕ ಮೈತ್ ಬುಡ್ಪಿನಿ. ಎನ್ನ ತೊಂದುರ್ಲ ಮಸ್ತ್ ಮಲ್ಲ ಉಂಡು ಬೊಕ ಐತ ಬುಟ್ಟಿಲ ಫಿಟ್ ಆಪುಂಡು ನೆಟ್. ಐತ ಬೊಕ ಮುಚ್ಚಳ ದಿವರೆಗ್ಲ ಒಂತೆ ಅಗೆಲಾದ್ ಲಾಯ್ಕ್ ಉಂಡು. ಮುಚ್ಚಳ ಇತ್ತೆ ಯಾನ್ ಉಂದು ಬಂದ ಮೈತ್ ಆಯಿನಿ ಮುಚ್ಚಳ ದೀಪೆ. ಸ್ಟೀಮ್ ಬನ್ನ ಬನ್ನಾಗ, ಸ್ಟೀಮ್ ಸಮ ಮಿತ್ತ್ ಬನ್ನಾಗ ನಮ್ಮ ಬಂದ ಮೈತುಂಡ ಆಂಡ್. ಒರಾನೆ ಮೈತ್ ಬುಡೋಡು, ದಾಲ ಸೋರುಜಿ ಬಂದ ದಾಯಿ ಪನ್ನಾಗ ಆತ್ ಕ್ಲೀನ್ ಆದ್ ಇರೆಲ ದೀತುಂಡು. ಬೊಕ ರಪ್ಪ ಸ್ಟೀಮ್ ಬನ್ನಾಗ ನಮಕ್ ಉಂದು ಬಂದ ದಾಲ ಸೋರುಜಿ, ರಪ್ಪ ಸ್ಟೀಮ್ ಬನ್ನಾಗ ಮೈಪೊಡು. ಬೊಕ್ಕ ಚಪ್ಪೆಗೆ ಮೈತುಂಡ ಸೋರುಂಡು ತಿರ್ತು, ಬೊಕ್ಕ ಅವು ನೀರು ಮಾತ ಗುಳುಗುಳು ಮಿತ್ತ್ ಬೈ ಬರ್ಪುಂಡು. ತುಲೆ ಬಂದನಿತ್ತೆ ಯಾನ್ ಮೈತೊಂದುಲ್ಲೆ ಮಿತ್ತಡ್ದು ಪೂರ ಬಂದಲ ಒಂಜಿ ಪಾವ್ ಅರಿತ ಒಂಜಿ ಪಾವ್ ಉರ್ದುದ ಬಂದ ಕರೆಕ್ಟಾದ್ ಬುಟ್ಟಿಡ್ ಬೈದುಂಡು. ಮುಚ್ಚಿ ದೀಯೈತೆ ಯಾನ್ ಸಮ ಬೇಯೋಡುಂದು. ಐತ ಬೊಕ್ಕ ಒಂಜಿ ಗಂಟೆ ಆಂಡ್ ಸುಮಾರು, ದಾಯೆ ಪಂಡ ದಪ್ಪ ಮೈದುಂಡತ ಅಂಚಾದ್. ಬೊಕ್ಕ ಇರೆ ಯಾನ್ ಫಸ್ಟ್ಗೆ ದೀತುಜಿ, ಬೊಕ್ಕ ದೀನಿ ಪಂಡ ಇಜಿಂಡ ಉಬ್ಬುದು ಬರ್ಪುಜಿ ಅವು ಇರೆ ಮಿತ್ತಡ್ ದೀಂಡ. ತಲೆ ಒಂಜಿ ಚಮಚೋಡು ಚೆಕ್ ಮಲ್ತೆ ಯಾನ್, ಐತ ದುಂಬುಲ ಚೆಕ್ ಮಲ್ದೆ ಯಾನ್. ಲಾಯ್ಕ್ ಬೇಯ್ದುಂಡು ಉಂದು. ಎಂಚ ಇಡ್ಲಿ ಬೇಯ್ಪು ಅಂಚ ಒಂಚೂರು ಟೈಮ್ ತಾಗೊಂಡು ಉಂದು ದಪ್ಪ ಮೈತಿ ಮೈತಿನಿಡ್ಡು ದಸರಾದು ಅಂಚಾದ್ ಲೇಟ್ ಆಪುಂಡು ಚೂರು ಬೇಯರೆಗ್. ಲಾಯ್ಕ್ ಆದ್ ಉಡಾರಿಗೆ ಸ್ಮೂತ್ ಆದ್ ಬೈದುಂಡು. ಓಲ್ಡ್ ಸ್ಟೈಲ್ದ ನಮ್ಮ ಉಡಾರಿಗೆದ ರೆಸಿಪಿ ತುಳುನಾಡ್ದ ತೋಜದೆ ಯಾನ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬೊಕ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ. Thank you.